ಕೋರಿದ ಬೋಟಿನ ಮೆತ್ತ ಗಾಲಗು ತಲ್ಲೊಂದುಲ್ಲ ಮೀನು ಪತ್ತರೆ ಕಲ್ತೆ ಆಯ್ಜಿಯ ಎಕ್ಸ್ಪೀರಿಯನ್ಸ್ ಯಾವ 1 ಗಂಟೆ ಇರ್ದು ಗಾಲ ಪಡಲಿಲ್ಲ 5 ಗ್ರಾಮ್ದ 5 ಮೀನು ತಿಕ್ಕಿದ್ದು 5 ಮೀನು ತಿಕ್ಕಂಡು ಎನ್ನ ಲವ್ವೇ ಕಟ್ಟಾಂಡು ಎನ್ನ ಲೈಫೇ ಬೋರಾಂಡು ಪಂದು ಎನ್ನಿನಗ ಅಲ್ನ ಫ್ರೆಂಡ್ನ ನಂಬರ್ ತಿಕ್ಕಂಡು ನಮ್ಮ ಇನಿತ ಪ್ರಯತ್ನಗೂ ಅಯ್ಯವ ನನ್ನ ಕೊಂಚ ಯಾಮೆ ತಿಕ್ಕದನು ಮಲ್ಲ ಉಂಡು ಮಾತ್ರ ಸೈಜುಡು ಸಬ್ಬಾಸ್ ತುಗದಿರ್ಪಲೆ ಒಂದು ನಮ್ಮ ರಾನೆಟ್ ಎನ್ನ ಮೆಗ್ಗೆಲಾಕ್ಯಾರು ಅಂಡ ಹೈಟ್ ಚೂರು ಎನ್ನ ಮಾಮಲ ಕೊಲ್ಲೇರು ನಮಸ್ಕಾರ ಮಾತಾಡಗಿಲ್ಲ ನಮಸ್ಕಾರ ಅವು ಹೌದಾ ಎಸ್ ಹಾಂ ಪಲ್ಲೆ ನಮ್ಮೇನು ಮೀನು ಪತ್ತಾರೆ ಐವನನ್ನೊಟ್ಟಿಗೆ ಮೀನು ಪತ್ತಾರೆ ಬೈದ ಒಂಜಿ ವಾರದ ಪ್ಲ್ಯಾನ್ ಮಲ್ತು ಅಂತ ಸೊ ಐವನ ನನ್ನ ಸ್ಕೆಡ್ಯೂಲ್ ತಿಕ್ಕದಿಜ್ಜಿ ಲೊರಟ ಬದವ್ರು ಮೀನು ಪತ್ತಾರೆ ಬೋದಿತ್ತೇರು ಪತ್ತೆರೆ ಪಾಯಿಂಟ್ ಮಾತ್ರ ಮೀನು ತಿಕ್ಕದಿಜ್ಜಿ ಅವ್ರು ಖಾಲಿ ಬೈದೇರು ಖಾಲಿ ಬೈದಿನ ಹೌದಾಲಜ್ಜಿ ಯಾರು ನಮ್ಮ ದುಂಬ ಅಫ್ಘಾನಿಸ್ತಾನ್ ಐದು ಒಕ್ಕ ಮೂಲ್ಪುರ ಇತ್ತೇರು ಹೊಲಿತೀನಿ ಜಿಂಬಾಬೆ ಇತ್ತೇರು ಶ್ರೀಲಂಕಾ ಅಡ್ಲ ಇತ್ತೇರು ಹಾಂ ಇತ್ತೇರ್ಗೆ ಬೊಕ್ಕ ಎಂಗ್ಲೆ ಗೊತ್ತು ಸುದ್ದಿ ಅಂಚೆ ಇನಿ ಯಾರನ್ನ ಎಕ್ಸ್ಪೀರಿಯನ್ಸ್ ಹಿಡಿದು ಎಂಗ್ಲೆಗೆ ಎಂಚ ಮೀನು ಬತ್ತಾರೆ ತೋಜೋನಂದು ಬೈದೇರು ಅಂಚೆ ಎಂಗ್ಲಿತ್ತೆ ಅಮುಂಜದ ಅಲ್ಪ ಉಲಾಯಿ ಬತ್ತದು ಒಂದು ಎಡ್ಡೆ ಬ್ಯೂಟಿಫುಲ್ ಪ್ಲೇಸ್ ಇರಲ್ಲ ಎಂಗ್ಲಿತ್ತೆ ಐತಂದು ಸಿನಿಮ್ಯಾಟಿಕ್ ತೋಜವ ನಿಕ್ಲೆಗೆ ಪುರಲ್ ತಸುದೆ ಸಿನಿಮ್ಯಾಟಿಕ್ ತೋಜ ನೆಟ್ಟ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಮಲ್ಪ್ಲೆ ಬೊಕೊಂಜಿ ಲೈಕ್ ಟಪ್ ಅಂದು ಒತ್ತದು ಬಿಡ್ಲೆ ಎಂಗ್ಲಿತ್ತೆ ಸಿನಿಮ್ಯಾಟಿಕ್ ತೋಜವ ನೆಕ್ಸ್ಟ್ ಇತ್ತೆ ನಮ್ಮ ಬ್ಲಾಗ್ ಸೀದಾ ಮೀನು ಬತ್ತು ನಡೆ ಹೋಯ್ ಹಾಂ ಅವು ಒಂಜಿ ಬೋರ್ಡು ನಮ್ಮ ಫಸ್ಟ್ ಟ್ರೈ ಫಸ್ಟ್ ಹತ್ತೆ ಯಾಕಂದ್ರೆ ಸಾರಿ ಪಾಡ್ದ ವಿಡಿಯೋ ಮಲ್ದಿಜ ಎತ್ತಂಗಣ ಫಸ್ಟ್ ಟ್ರೈ ಅಂದೆ ಪನ್ಪ ಪಾಡ್ದ ಬೊಕ್ಕ ಮೀನು ಬತ್ತನ ಸೈಲೆಂಟ್ ಉಪ್ಪೊಡ್ಗೆ ನಮ್ಮ ಒಂಜಿ ಪ್ರಥಮ ಪ್ರಯತ್ನ ಮೀನು ತಿಕ್ಕಂಡು ಕುಡಂಜಿ ಮೀನು ತಿಕ್ಕಂಡು ಬಟ್ ವೆರಿ ಸ್ಮಾಲ್ ಫಿಶ್ ಅದನ್ನೊಂಜಿ ಪ್ರಯತ್ನ ತಿಕ್ಕಿನ ಮಲ್ಲ ಮೀನು ಡ್ಯಾನ್ಸ್ ಒಂದೊಂದು ಮೀನ್ದ ಪಾಪ ಆಯ್ತು ಒಂಜಿ ವೇದನೆ ಸೂಪರ ಮೀನು ಏನೇನು ಪಾಪ ಎತ್ತವು ತುಲ ಎಂಗುಲು ಮೀನು ಪತ್ತದ ಮುಳು ಕೊಂದು ಕಜ್ಜಿ ಮಲ್ಪನ ಪ್ಲಾನ್ ಉಲ್ಲ ಆಂಡಲ್ ಒಂಜಿ ನೀರು ಪೂರ ಅದ ಫಿಶ್ ಟ್ಯಾಂಕ್ ಲೆಕ್ಕ ಸಾಂಕ್ ಒಂದುಲ್ಲಿ ಫಿಶ್ ಟ್ಯಾಂಕ್ ಅತ್ತು ಜವನೇನ ಕುರಾಸೆ ಬನ್ ಪಿನ್ನೆಕ್ಕಿ ಕುರಾಸೆ ಅತ್ತು ಫಿಶ್ ಟ್ಯಾಂಕ್ ಅತ್ತು ಪಾಪ ನಮ್ಮ ಒಂಜಿ ವೀಡಿಯೋ ಮಾಡ್ದು ಸೀದಾ ಪೋಪ ಇಂದೆ ಕೆರ್ಪುನಂದು ಇತ್ತೆ ನಮ್ಮೆಟ್ಟು ಮೂಜಿ ಮೀನು ಇತ್ತೆ ಧರ್ಮ ಬದುಕಿಜ ನಮ್ಮ ಪಿರ ಪಾಟ್ನ ಮಲ್ಲ ಐದು ಕೈ ತೆಗಿನಿಲ್ಲ ಪತ್ತಗ ಅತ್ತೆ ನಮ್ಮ ಈ ಜನ ಪಕ್ಕದ ದತ್ತ ಇದ್ದೀನಿ ಪಿರ ನೀರಿಗೆ ಕುಡಂಜಿ ಕಂಟಿನ್ಯೂ ಚಾಂದು ಬೂರುಂಡು ಅಡಿಟ್ಟೋಡೆ ಎಕ್ಸ್ಪೀರಿಯನ್ಸ್ ಆಂಡೆ ಗೊತ್ತು ಮೀನು ಪತ್ತರೆ ಕಲ್ತೆ ಆಯ್ಜಿಯ ಎಕ್ಸ್ಪೀರಿಯನ್ಸ್ ಯಾವುದು ನಿಕ್ಕು ಒಂದು ಮೇಯ್ನ್ ಫಸ್ಟ್ 30 ಸೆಕೆಂಡ್ ಉಪ್ಪೋಡು ಪಾಪ ಹೆಂಗೆ ಇಷ್ಟ ಇಜ್ಜಿ ಮೀನು ಪತ್ತನ ಆಡಲ್ಲ ನಮಗೆ ಮೇಯ್ನ್ ಕಂಟೆಂಟ್ ಮುಖ್ಯ ನಂಗೆ ಕಂಟೆಂಟ್ ಮುಖ್ಯ ಹಾಂ ಒಂದು ನಮ್ಮ ರಾನೆಟ್ ಎನ್ನ ಮೆಗ್ಗೆಲಾಕ್ಯಾರು ಅಂಡ ಹೈಟ್ ಚೂರು ಎನ್ನ ಮಾಮಲ ಕೊಲ್ಲೇರು ಕಲ್ದ ಮಿತ್ತು ಅಂತೊಂದು ಈ ಹೈಟ್ ಬೈದಾನೆ ನಾನಾ ಎತ್ತರ ಬೋರ ಆಸಂಡು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಎತ್ತರ ಪೋಪು ಎನ್ನ ಇನಿ ಆತಿ ಯಾನು ಬೈದಿನ ಕಂಟೆಂಟಿಗೆ ಏನಲ್ಲ ಐದಿನ ಕಂಟೆಂಟಿಗೆ ಆತಿ ವಿಷಯ ಆತಿ ಒಂದು ಐವನನ್ನ ಯುಗಾಂಡದ ಕಿಟ್ ಯುಗಾಂಡದ ತರ್ಪಾದೀನಿ ಸ್ಪೆಷಲ್ ಅದು ಯುಗಾಂಡದ ಒಂದು ಬರೀ ಎಲ್ಲೆಲ್ಲೆ ಮೀನಿಗೆ ತರಬೂತಾಯಿ ಐದು ಅಕ್ಕ ಈ ಎಲ್ಲೆಲ್ಲೆ ಸ್ವಾಡಿ ಐದು ಅಕ್ಕ ಬಂಗುಡೇಪುರ ಒಂದು ಆಪುಜಿ ಬಂಗುಡೇಪುರ ಸ್ಪೆಷಲಿಸ್ಟ್ ಅವಳು ತೋಜಿನ ತುಲೆ ಮುಖಲ್ನ ಕಿಟ್ಟಿಡು ನಮ್ಮ ಮೀನಿಗೆ ಕ್ಯಾಲ್ಸಿಯಂ ಟ್ಯಾಬ್ಲೆಟ್ ಕೂಡ ಪಾಡುವ ಮೀನು ಗಟ್ಟಿ ಪಡು ಒಂದು ದಾಯ ಅಗ್ಗೆರ್ತಿ ಕೊಡ ಐಕರ ಕ್ಯಾಲ್ಸಿಯಂ ಪಾಡ್ನ ಕ್ಯಾಲ್ಸಿಯಂ ದಾಯ ಪಾಡ್ನ ಬಂದ ಮೀನ್ದ ಎಲ್ಲೂ ಅಗ್ಗೆರ್ತಿ ಕೊಡ ಇಂಕ್ಲಿ ಗಟ್ಟಿ ನೆಟ್ ಕೆಲವು ಒಟ್ರಾಸಿಜ್ಜಿ ನೆಟ್ ಒಂದು ಸಿಸ್ಟಮ್ ಉಂಡು ಒಟ್ಟಾರೆ ಅವು ನಮ್ಮ ಕೆಲವು ಆತಿ ಜಾಪ್ದ ಡಬ್ಬಿನ ಮಾತ ಪಾಡ್ದಿವೋಡು ಅಪ್ಪಗ ಚೂರು ಮೀನುಗಳ ಚೂರು ಗುಮ್ಮ ಹೊಡತೆ ಮೀನು ಮಾತ ಒಂದು ಫಿಶಿಂಗ್ ಲೈನ್ ವಯರ್ ಅಲ್ಲೇ ಒಂದು ಬ್ಯಾಕಪ್ ಉಂಟು ಗಾಲದ ವೆಯ್ಟ್ಗೆ ಗೊತ್ತಾಯ್ತು ಗಾಲ ಪಂಡ ಗಾಲ ಇಂಚೆ ತಿರ್ತು ಪಾಡ್ನಾಗ ಕರೆಕ್ಟ್ ಒಂಜಿ ಸೆಂಟರ್ ಲೈನ್ ಉಂತಾರತ ಅಂಚತ ಈರು ಚೂರು ಅನಲೈಸ್ ಮಲ್ಪೋಡು ನಮ್ಮಡ ಪ್ರತಿ ಟೈಪ್ದ ಒಂದುಂಡು
ನಿಕ್ಲೆಗ್ ಬೋರ್ಡ್ ಅಂಡ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪರ್ಚೇಸ್ ಮಾಡ್ತಾರೆ ಪರ್ಚೇಸ್ ಮಲ್ಪಾರ ಇತ್ತುಂಡ ನಮ್ಮ ಕಾರ್ಯಕ್ರಮದ ಡ್ರಿಂಕ್ಸ್ ಬ್ರೇಕ್ ಚಿಯರ್ಸ್ ಅವಂದು ಓಕೆ ಎಂಕ ವ್ಯೂಸ್ ಹಿಡಿದು ಫಸ್ಟ್ ಒಂದು ಮುಖ್ಯ ಅವ ಯಾನು ಫಸ್ಟ್ ನೆಕ್ಕೆ ಆರ್ಪಿನ್ ಬೊಕ್ಕ ಪೂರೆಕ್ಲ ಭಗವಾನ ಸಿಗಿತ್ತನ ಲೆಪ್ಪಲಿ 1 ಗಂಟೆ ಇರ್ದು ಗಾಲ ಪಡಲಿಲ್ಲ 5 ಗ್ರಾಮ್ದ 5 ಮೀನು ತಿಕ್ಕಂಡು ರಡ್ಡ ಮಲ ಮೀನು ಜಸ್ಟ್ ಯಾನು ಉಳ್ಳೆ ರಟ್ಟೆ ಅಂತ ಬಂದು ಹೋತನು ತಿಕ್ಕಣ ಮೇಯ್ನ್ ಹೋಪ್ಸ್ ನಮ್ಮ ಹೋಪ್ಸ್ ಗುಡ್ರವಲ್ಲಿ ಪೂಜಾ ಈತ ಚಿಪ್ಸ್ ಉಂಟು ಚಾನ್ಸ್ ತಿನ್ನೋದು ಬರ್ತೊಂದಿತ್ತು ಅಂದ ನಮ್ಮ ಫಿಶ್ ಕ್ಯಾಚರ್ ತಿಂತಿದ್ದೆ ಅದೇ ಕೊಂಚ ಸ್ನ್ಯಾಕ್ಸ್ ಕೊಡ್ತೀನಿ ಕಾರ್ಯಕ್ರಮ ವರ್ಷಲ್ಲ ಬಂದು ನನ್ನ ಮೋನದ ವಿಡಿಯೋ ಮಲ್ಪರ ಬಲ್ದಿನಿ ಕಾಲಿಂದು ಪೋರ್ಟ್ರೇಟ್ ಆಯ್ತು ಅದೇ ನಿರ್ಧಮಿತ್ತ ಪೂರ ಕ್ರಾಪ್ ಬಂದೆಪ್ಪ ಕಟ್ ಮತ್ತೆ ನಾವು ಇಜ್ಜಿ ಜವ್ವಾರ ಒಂದಿಜ್ಜಿ ಆರ್ನ ಮೋನೆ ತೋಜೊಂದಿಜ್ಜಿ ಈ ಸಾರಿ ತಂಬುನೆ ಝೂಮ್ ಅನ್ಸ್ಬಾರ್ದ ಇಂಚ ಕೊಟ್ಟ ಪಾತ್ರೆ ಬಂದ್ಕರತ್ತ ತಮ್ಮನೆ ಹೇಳ್ದೆ ಅವೇ ಮಂಡೆ ರೀತಿ ಮಲ್ಲ ಅಂತ ಪಾಡ್ಬೇಕು ಅವಳು ಇಂಚ ಕರೆಕ್ಟ್ ಗೊತ್ತಿಲ್ಲ ನನಗೆ ಹೈಟ್ ಎಂಚಲ್ಲ ಅವು ಕೈಟ್ ಬರ್ತಾರೆ ಗೊತ್ತು ಜನಕ್ಕೆ ಕೈಟ್ ಸೋಕ್ ಬರ್ತದೆ ಇತ್ತದ ಕಾರ್ಯಕ್ರಮದ ಬಂಡ ಗಾಲ ಗಿಂಚ ಪಾರ್ದು ದಕ್ಕುನು ಕರೆಕ್ಟಾ ನಾಲೆಜ್ಜಿ ಸಿಸ್ಟಮ್ ಉಂಡು ವಿಷಯದ ಅಲೆಜ್ಜಿ ಎಂಜ ವಿಷಯ ಉಂಡು ಒಂದು ಬಾಟಲ್ ಒಂದೇನು ಪಾತೊನ್ನು ನೆಕ್ಕೊಂಜಿ ದಾಲ ತಂಗಿಸುಂದು ಹೋಯ್ತು ದಕ್ಕುನು ಅಂಚಿ ಬೀಜ ಅಂದೆ ಹೌದು ಹಾಕೊಂಡು ಹೌದೇ ದಕ್ಕುನು ಚೂರು ಮಿಸ್ ಅಂಡೆ ತೂಲಿ ಒಂದೇನು ಹೋಯ್ತು ದಕ್ಕುವೇರು ಒಟ್ರಾಸಿ ಹೋಯ್ನ ದಕ್ಕುವೇರು ಅಪ್ಪಗ ಆಮೇತ ಮೀನು ಈಮೇಕ್ ಬರ್ಪುಂಡು ಅಪ್ಪಗ ಪತ್ತುನು ಆಯ್ತು ಮಲ್ಲ ಮೀನು ಪತ್ತುನು ಅಂಜಿ ವಿಧ ಒಂದು ಪತ್ತಿಗ ಪತ್ತಿಗೆ ಇತ್ತಾರೆ ಈಗ ಸುಂದೊಂದು ಉಲ್ಲೇರು 8 km/h ಸ್ಪೀಡ್ ತಿರ್ಗೊಂದು ಪನ್ಲೆ ವೀವರ್ ನಕ್ಲೆ ಗೊತ್ತವಳು ಒಂದು ಎಂಕ್ಲೆ ಈ ತಂಡ 8 ಮೀನು ತಿಕ್ಕಿದ್ರೆ ಎಂಕ್ಲೆಗೆ ಈ ತಂಡ 7 ಮೀನು ತಿಕ್ಕುದುಂಡು ಅಪ್ರಾಕ್ಸಿಮೇಟ್ಲಿ 5 ಗ್ರಾಮ್ದ ಪೋಯ್ ವರ್ಷ ಇಂಪ್ರೂವ್ಮೆಂಟ್ ಇದ್ದ ಪೋಯ್ ವರ್ಷ ಒಂಜೇ ಮೀನು ತಿಕ್ಕಿದೀನಿ ಒಂಜಿ ಬಂಗುಡೆ ಕಂಪೇರ್ ಮಾಡ್ತಾನೆ ಒಂಜರ ಮೀನು ತಿಕ್ಕಿನಾತ ಒಂಜಿ ಇತ್ತ ನಮ್ಮ ಒಂಜಿ ಪ್ರಿಮಿಟಿವ್ ಸ್ಟೈಲ್ದು ಒಂಜಿ ಫಿಶಿಂಗ್ ಗಾಲ ಪಾರ್ದು ತಿಕ್ಕಿದಿಜ್ಜಿ ಆ್ಯಕ್ಚುಲಿ ಸೊ ಇತ್ತ ಐಕ್ ಬೋಟಿ ತಿಕ್ಕವನತೆ ಕೋರಿದ ಇತ್ತ ಐಕ್ ಬೋಟಿ ಆಯ್ತಾ ಅನ್ಪಿನಿ ಕೋರಿದ ಬೋಟಿನ ನಮ್ಮೆತ್ತ ಗಾಲಗ್ ತಲ್ಲೊಂದುಲ್ವಾ ಪ್ರಿಮಿಟಿವ್ ಸ್ಟೈಲ್ ದ ಫಿಶಿಂಗ್ ತೊಲೆ ಮೆನ್ನಕಾಯ್ತಿತ್ತೆ ಬಾಟ್ಲ್ ಉಂಡು ಎಸ್ ಬಾಟ್ಲ್ ನಿತ್ತ ಪ್ರಿಮಿಟಿವ್ ಸ್ಟೈಲ್ ದ ಫಿಶಿಂಗ್ ಬಾಟಲ್ ನೆಟ್ ಬರೋ ಮಲ್ಪುಣ ಅವು ಬಂಡ ಪ್ರಿಮಿಟಿವ್ ಒಂಚೂರು ಅಂಚಿಂಚು ಅಂತೀನಿ ಪ್ರಿಮಿಟಿವ್ ದ ಜನ ಪ್ರಿಮಿಟಿವ್ ತೊಲೆ ತೂಯರ್ ನಂಜಿ ಓಲ್ಡ್ ಹಳೆಯ ಶಿಲಾಯಿಗಳ ಕುಲ್ಲೆಚ್ಚು ದಾಖಲೆ ಹಾಂ ತೊಲೈತೆ ಬೀಜೇರು ಬೀಜೇರು ದಾಕ್ಯರು ನೀ ತೇತು ಬರ್ತಾಂಚೆ ಹೊಡಿ ಒಂಜಿ 4 ಗಂಟೆ ತೊಲೆ ಇದಾ ಕೋರಿದ ಬೋಟಿ ಅವಲ್ತುಲೆ ಅವಲ್ತುಲೆ ಅಂಚಿತ ಓಲ್ಲ ತೋಜೋನಿಕ್ಲೆ ಅದೇ ಜೀನಿ ಇಲ್ಲ ಪೋದು ಕಿರ್ಬೇರುಂಡು ಇಲ್ಲ ಅಲ್ಪೋದು ಕಿರ್ಬುನ ಕಾರ್ಯಕ್ರಮ ಉಂಡು ಜಾವನೆ ನಾತೆ ಪಜಿರ್ಡ್ ಅಬತರಗಾಟ್ ನೆಂಚನೆ ಹಾಪಿ ಎಂಚ ಪೋರೆಡ್ಲೆ ಗೊತ್ತುಂಡೆ ಒಂಜಿ ಪದ್ಯ ಉಂಡು ತುಳುಡು ಕೇಂದಾರ ನಿಗುಲು ಕೇಂದು ಪಯರ್ ಹೆಜ್ಜೆ ಕೇಂದು ಉಪ್ಪಾರ ವಂಡ್ರಾಬುಜಿ ಎನ್ನ ಲವ್ವೇ ಕಟ್ಟಾಂಡು ಎನ್ನ ಲೈಫೇ ಬೋರಾಂಡು ಪಂದು ಎನ್ನಿನಗ ಅಲ್ನ ಫ್ರೆಂಡ್ನ ನಂಬರ್ ತಿಕ್ಕಂಡು ಅವು ನಂಬರ್ ಇವೇ ದಿಕ್ಕಿಲ್ಲ ಕಾಣ ನಮ್ಮನೆ ಪೋರೆಲ್ದು ಅವಸ್ಥೆ ನಿಬ್ಬ ಈ ಕಾಲದ ನಿಬ್ಬನ ಎಂಚನೆ ಸೊ ಇತ್ತೆಲ್ಲ ಪಿರೋಯ್ತು ಎಂಚ ದಕ್ಕರು ದಕ್ಕಿದಾರ ಒಂದು ಸುತ್ತರುಂಡರೆ ಈಗ ದಕ್ಲೆ ಒಂಜಿ ನಾಕಡು ಆಪುಂಡು ಕೆತ್ತುಂಡು ಆಪುಂಡು ಕಾಲಲ್ಪಲಾಗಿಜ್ಜಿ ನಮಕ್ ದಕ್ಕರ ಬಂಡದ ನಂಗೆ ಇಂಚ ಸೀದಾ ಪಿರೋಬು ಕೊರ್ಲೆ ಪಿರೋರ ದಕ್ಕರು ಹಾಂ ದಕ್ಕಲೆ ದಕ್ಕುನ್ ಪ್ರಿಮಿಟಿವ್ ಸ್ಟೈಲ್ ದಕ್ಕುನ್ ತುಲೆ ಅವ್ನು ದಕ್ಕುನ ಸ್ಟೈಲ್ ಪ್ರಿಮಿಟಿವ್ ಅದೇ ಅಂಡ್ರಮ್ ಬೌಲಿಂಗ್ ದಕ್ಕೇರು ಬರ್ಬಿಡದ ಈಜಂತ ನಾಲಯ ಅಂದು ಮಾರ ರಡ್ಡು ಸಾರಿ ಬಂತುಂಡು ರಡ್ಡು ಸಾರಿಲ್ಲ ಮೊಗಲ್ ರಡ್ ಜನ ಕೋಚಪ್ಪಲಾಗ ಕುಲ್ಲೊಂದೇರು ನೆಟ್ಟೆ ಈ ಬಂಜಿಡಿ 8 ಕ್ವಿಂಟಲ್ ಮೀನು ತಿಂದು ತುಲಗೆ ಅಂದು ಮಾರ 8 ಕ್ವಿಂಟಲ್ ಮೀನು
ಫಿಶ್ ಮ್ಯಾನ್ ತುಲ ಅರ್ನ ಮೋನೆಲ್ಲ ಪ್ರಿಮಿಟಿವ್ ಆರೆ ಕ್ಯಾಚ್ ಮಾಡ್ಕೊಂಡು ಆರೆ ತಿಂತು ಅವು ನಮ್ಮ ಲೀಟ್ ಅಷ್ಟು ಮೀನು ಪತ್ತೊಂದಿಲ್ಲ ಚಿಕ್ಕದಿಜ್ಜಿ ಅಂದ್ರೂ ಕೂಡ ಪ್ರಿಮಿಟಿವ್ ಟೆಕ್ನಾಲಜಿ ಪತ್ತೊಂದಿಲ್ಲ ಪಿತಾ ಪಿತಾಚೆ ಸೌಂಡ್ ಪಾಡ್ಗ ನಮ್ಮ ಇನಿತ ಪ್ರಯತ್ನಗೂ ಅಯ್ಯವ ನನ್ನ ಕೊಂಚ ಯಾಮೆ ತಿಕ್ಕದನು ಮಲ್ಲ ಉಂಡು ಮಾತ್ರ ಸೈಜುಡು ಸಬ್ಬಾಸ್ ತುಗದಿರ್ಪಲೆ ಮಲ್ಲ ಯಾಮೆ ಗುಡ್ ಟ್ರೈ ತುಚ್ಚುಂಡ ಏ ಎನ್ನ ಕಾರ ಚೂರು ದರ್ಪಿ ಯಾವ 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 ಜಾಸ್ತಿ ಅಂಡು ಕಪ್ಪು ದಯಾಮೆ ಶೋಕುಂಡು ಯಾವ నేను కొనప్పునిస్తే ಪೋಯ್ಸಲ್ಲಿ ಇಂಚಾನೆ ಮೀನು ಪತ್ತೆಲ್ಲ ಓದ್ತೀನಿ ಏತ್ ಮೀನು ತಿಕ್ಕದುಪ್ಪನ್ ಐನು ಒಂಜಿ ಒಂದು ಸಿಂಗಲ್ ಪೀಸ್ ಆಫ್ ಫಿಶ್ ಐನ್ಲ ಪತ್ತದ ವೀಡಿಯೋ ಮಾಡ್ತದ ತೂತು ಜನ ಹಾಂ ಅವೇ ಒಂದು ಮೀನಿನ ಕತೆ ಏನು ಮತ್ತು ನಿನ್ನದ ಡೇಟ್ ನಂಗೆ ಕಂಟೆಂಟ್ ಬೋರ್ಡ್ ಮೇನ್ ಕಂಟೆಂಟ್ ಈಸ್ ಕಂಟೆಂಟ್ ನಮ್ಮ ಯೂಟ್ಯೂಬ್ ಇಡ್ಲಾತೆ ನಂಗೆ ಈ ಮೂಲೆ ಒಂದು ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಮಲ್ಪನ ಬೆಚ್ಚ ಬೆಚ್ಚ ಅತ್ತೆ ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಅಂಡ ಕೆಲವು ಉಂಡು ಅವು ಯಾನಿತ್ತೆ ಅವು ಬರ್ಚೇನೆ ಉದಯದಿಲ್ಲ ಉಲೇದೀಪ ನೆಟ್ ಪನ ಚಿಂದ ವ್ಲಾಗ್ ಒಂದು ವ್ಲಾಗ್ ನಮ್ಮ ನಾನು ಚೂರು ಟೈಮ್ ಆಯ್ಬೋ ಕ್ಯಾಂಪ್ ಇರಾರ್ ಪ್ಯಾನ್ ಎನ್ನ ಏರಿಯಾಗ ಬರೋ ಗುರ್ತ ದಿಕ್ಕಿಜಿ ಚೂರು ಒಂಜಿ ವರ್ಷ ಚೂರು ಪಿರ ಸ್ಕ್ರಾಲ್ ಮಲ್ಪಣಿಕಲು ಐಟಿ ಅನ್ನುಲ್ಲೆ ನಮ್ಮ ಕುಸಲ್ದಾಗೆಲ್ಲ ಬರ್ಬಿಡು ಒಂಜಿ ಕಾಮಿಡಿ ಒಂದು ಒಂಜಿ ಸಾವು ಮರ್ಲು ಕಟ್ಟಿನಿ ತೆಲ್ಪ ಕಾಂಟ್ರವರ್ಸಿ ಪೂರ ಅದು ತೆಲ್ಪ ಅದು ಕಡೆಗೆ ಮುಚ್ಚಿದು ಬೋಂಡು ಕೂಡ ವಿ ವಿಲ್ ಮೇಕ್ ಅ ಕಮ್ ಬ್ಯಾಕ್ ಪಿರ ಬರ್ಪಿ ಸರಿ ಕೆಲವು ಪೂರ ನನ್ನ ಮೈನ್ ಒಂದುಂಡು ನಮ್ಮ ಗೋಲ್ ಓರಿಯೆಂಟೆಡ್ ಪ್ರೋಸೆಸ್ ನಮ್ಮ ಇತ್ತೆ ಯೂಟ್ಯೂಬ್ ಪೂರ ಕೆಲವು ಕಲ್ದೇನು ಯೂಟ್ಯೂಬ್ ಇತ್ತೆ ವರ್ಕೌಟ್ ಎಂಚ ಗೊತ್ತುಂಡೆ ಯಾನು ಮುರಣಿ ಕೆಲವು ಬರೋದು ಯೂಟ್ಯೂಬ್ ಎಂಚ ನನ್ನ ದಿನದೆಪ್ಪು ಎಂಚ ದಾಲೆಜ್ಜಿ 99% ಸ್ಕಿಲ್ಗೆ ಅವನ್ನ ಮಾಡಿ 1% ಲೆಜ್ಜಿ 1% ಲಕ್ಗೆ ನಮಕ್ ಖಾಲಿ ಲಕ್ ಎಂಕ್ಲೆಗೆ ಸ್ಕಿಲ್ ದಾಲ ಗೊತ್ತುಜಿ ಎಂಕ್ಲೆ ಖಾಲಿ ಲಕ್ ಕೈ ಕೊಡೊಂದುಂಡು ಅವೇ ಬೇಜಾರು ನಿಕ್ಲು ಕೈ ಕೊರೊಚ್ಚಿ ಎಂಕ್ಲೆ ಲಕ್ ಕೈ ಕೊಡ್ತುನು ನಿಕ್ಲು ಎಂಕ್ಲೆನ ಚಾನಲ್ ಲಕ್ಕ ಅದುಂತವಡು ಆತೆ ಒಂದೇ ಖುಷಿಟಿ ಕುಡೋರ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಯ್ದಕ್ಲೆಂಜಿ ಬೊಕ್ಕ ಮೊಬೈಲ್ ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಕಮಿಂಗ್ ಸೂನ್ ಫ್ರಮ್ ಏರ್ ಪುರ ನಮ್ಮ ಇತ್ತೆ ನನ್ನ ಮೀಟಪ್ ಪುರ ಒಯ್ದಕ್ಕೆ ಕಾಸು ಕೊಡ್ತೀವಿ ಅತ್ತ ಯಾನ ಇಂಜನ ಕುಸಲ್ಗು ಅಂಚೆ ಒಯ್ದಕ್ಕು ಜರಪ್ಪ ಅಯ್ಯೋ ನನ್ನ ಒಂಜೊಂಜಿ ಊಸೂಸ್ ಕಾಮಿಡಿ ನನ್ನಂತು ಅದನ್ನ ಕಾಮಿಡಿಗೆ ತೆಲಿಕೆ ಬೈದಿಲ್ಲ ತೆಲಿಪಡಾಪುಂಡು ದಯಪಂಡ ಕಂಟೆಂಟ್ ಮೇನ್ ಮಗಲು ಗಾಲ ವಾಡ ನೀನು ಪೋಪಿನ ಬೋಟ್ ಬೋಪಿನ ಬೋಟ್ ನಮ್ಮ ಬೋಟ್ ಪತ್ತ ಹೋಗ್ತಾರಿಗೆ ಅಲ್ತಿರ್ದು ಗಾಲ ಪಾಡು ಅಂಡ ತಾಜನ ಪ್ರೀತಿ ಮಲ್ಲ ಮೀನು ಸಿಕ್ಕಿದನಿಗೆ ಮಾರೆ ನಮ್ಮ ಅಯ್ಯೋ ನನ್ನ ಗಾಲ ಒಂಜಾನ ಬುರ್ರೆ ಮಕ್ಕಳು ಫ್ರೆಂಡ್ಸ್ ಮಾಡ್ಕೊಂಡು ಇದು ಬೋದು ನಲ್ಟು ಒಂಜಿ 2 ಗಂಟೆ ಫುಲ್ಗೆ ಎಂತ ಮುಳ್ಕೊಂಡು ಬಂದನಾಗ ಅಕಲ್ಡ ಬೋಟ್ ಕೇಂದ್ರ ಅಯ್ಯೋ ನನ್ನ ಅಕಲ್ಡ ಬೋಟ್ ಕೇಂದ್ರ ಒಂಜಿ ಮಿಡ್ಲು ಉಂಟ ಬೋದರ್ಕ ಹಾಂ ಅವಳ ಅಂದು ಅಯ್ಯೋ ನನಗೆ ಇಂಟ್ರೆಸ್ಟ್ ಇದ್ದಿ ಸೊ ಎಂಕಲ್ ಬೋಟ್ ಹೋಗಿಲ್ಲ ಕ್ಯಾನ್ಸಲ್ ನಮ್ಮ ಗ್ರೂಪ್ ಸ್ವಿಮ್ಮಿಂಗ್ ಗೊತ್ತುಂಡ ಯಾನ್ ಲಾಗಿನ ಕೈ ಕರೆ ಹಾಕೊಡದು ಅಯ್ಯೋ ನನಗೆ ಮಾತ್ರ ಯಾನ್ ಲಾಗಿನ ಕಾಪಾಡಿ ಅಂದ್ಲ ಬರೋದು ಸೀದಾ ಫಸ್ಟ್ ಸರಿ ಏನು ಬರೀಟ್ ಉಂಟಿಗೆ ಮರೊಂದು ಹೈಟ್ ಕಂಪ್ಯಾರಿಸನ್ ಕುಡೆ ಒಂದು ಚಾನ್ಸ್ 55 kg ಹೆವಿ ವೇಟ್ ತಿಕ್ಕನೆ ಅತ್ತಾರೆ ಮೀನು ತಿಕ್ಕ ನಾನು ಗಾಲ ಬೀಜಿಯರ್ ಮತ್ತೆ ಮೀನು ತಿಕ್ಕಿವಾಗ ಎಂಗ್ಲ ನಂಜಿ ಕುಸ್ತಿನ್ನು ನಟೆ ಒಂದು ಬಟಿಷ್ಟ ಪೋಯ್ ಗಾರಿ ಹಿಂಗಲ್ಲ ಯಾನು ಆತುದವು ನಾಡ್ನು